ಮೂತ ಪೋದೆ ಎಂಚಾಣಲ್ಲ ಬತ್ತ ಈತು ಪೊರ್ತಾಂಡು ಏಲರೆಕ್ಕೆ ಬಸ್ಸು ಗಂಟೆ ಒರ್ಮಾಂಡ್ ಬಂಗುಡೆ ಫ್ರೈ ಮೀನು ಟೊಮೆಟೊ ಸಾರು ಕೋರಿ ಸುಕ್ಕ ಬಾಯ್ ಓಕೆ ಗಂಡ ಆತನ ಎನ್ಮ ಸೊ ಈ ತೆಂಕಲ ಒಂಜಿ ಒಣಸು ಬಿದ್ದಾಡ್ದ ದೂರ ಪಂಡ ಸತೀಶ್ ಅಣ್ಣನ ಇಲ್ಲಾಗ ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲಿಕ್ಕೆ ಸ್ವಾಗತ. ಸೊ ಇನಿ ಎಂಕಲ ಕುಟುಂಬದ ತಮ್ಮಿಲ ತರವಾಡಿಲ್ಲಲು ಸೊ ಒಂದು ಓಲು ಗೊತ್ತುಂಡೆ ಕಾಸರಗೋಡ್ದಂಚಿ ಕೇರಳದ ಗಡಿ ಬಂದ್ಬೇರು ಸೊ ಒಂಜ ಮಾತ ಫ್ಯಾಮಿಲಿಲ ಬಿದ್ದಾಡ್ದೇರು ಕಾಣೆ ಪುಲಿಯ ಕಾಣೆದ ಮುಡಿಪು ಕಟ್ಟುನ ಒಂಜಿ ಕ್ರಮಕ್ಕೆ ಮಾತಿರ್ಲ ಅಲ್ಪ ರೀಚ್ ಔಟ್ ಪಂಡು ಇತ್ತನು. ಸೊ ಒಂಚ ಫ್ಯಾಮಿಲಿ ಮಾತಿರ್ಲ ರೀಚ್ ಆತೇರು. ಸೊ ಎಂಕ್ ಮಾತ್ರ ಪವರ್ ಆಯ್ತು ಹೆಲ್ತ್ ಇಶ್ಯೂಸ್ ಪಂಡ ನಿಕ್ಲೆ ಆಲ್ರೆಡಿ ಬಂತೆ ಹಿಂಗೊಂಥರ BP ದ ಪ್ರಾಬ್ಲಮ್ ಉಂಡು ಬಂದು. ಸೊ ಏನು ಹಸ್ಬೆಂಡ್ ಬಂದಿರು ನೆಕ್ಸ್ಟ್ ಟೈಮ್ ಪೋಲ ಹಿಸ್ಲಿ ಬುರ್ಚಿ ಬಂದು ಲಾಂಗ್ ಉಂಡಾತಿ ಅಂಚಾದು ಬೊಕ್ಕ ಮುಲ್ಪರ್ದು ಕುಡ್ಲ ಮುಟ್ಟಾನು ಉಡ್ತೆ ಪೋಡು ಐಕೋಸ್ಕರ ಬುರ್ಚಿ ಬಂಡೇರು ಅಂಚಾದು ಫ್ಯಾಮಿಲಿದ ಆಲ್ಮೋಸ್ಟ್ ಮೆಂಬರ್ಸ್ ಮಾತಿರ್ಲ ಈ ಒಂಜಿ ತಮಿಳಾಗ ಪೋತೇರು. ಸೊ ಈ ಒಂಜಿ ವ್ಲಾಗ್ ನಿಂಗೆ ಎಡಿಟ್ ಮಾಡ್ತಾರೆ ಮಸ್ತ್ ಖುಷಿ ಆವೊಂದುಂಡು ಅಂಚನೆ ಬೇಜಾರ್ಲ ಆವೊಂದುಂಡು ದಯವಾಡ ಯಾನೆ ಜಾತ ಬಂದು ಅಂಚೆ ಈ ಕಡೆ ಬೇಗ ಪೋಯಿನಾಕ್ಲೆಗ್ ತಿಂಡಿದ ವ್ಯವಸ್ಥೆ ಇತ್ತಂಡು. ಸೊ ಪೂಜೆ ಪುರ ಆದು ನನ್ನ ತೀರ್ಥ ಪ್ರಸಾದಕ್ಕೆ ತೊಂವೇರು. ಮಗಳು ನಾನು ಫೋನ್ ಮಲ್ತು ಬಂದಿತ್ತೆ. ಸೊ ರ್ಯಾಂಡಮ್ ಆದ ವ್ಲಾಗ್ ಮಲ್ಪಲೆ ಪಾತಿರ್ಲಿ ಬಂದು ಐಟ್ ಎನ್ನ ಅಕ್ಕ ಪಾತಿರ್ದಲು. ಸೊ ತೂಲೆ ನಿಕ್ಲೆಗ್ಲ ಖುಷಿ ಅವು ಕೆಲವರಿಗೆ ತೆಲಿಕೆ ಬರುವನ್ನು ತಮ್ಮಿಲ್ಲ ಅಂಚಾದ ಕೆಲವು ಜನ ಮಿಸ್ ಆಗ್ತೀರಿ ಕೆಲವರಿಗೆ ಸಮಥಿಂಗ್ ಪ್ರಾಬ್ಲಮ್ ಹೆಲ್ತ್ ಇಶ್ಯೂ ಬೈತೀರಿ ಮಾತೆ ಬಡ ಒಂದು ಮನಸ್ಸು ರೆಡಿ ಆಗೋದು ಚೂರು ಲೇಟ್ ಅಂತ ಅಶ್ವಿನಿ ಇದಾನೆ ಬತ್ತಿಜರ್ ಬಲ್ನೆ ಏನ ಅಶ್ವಿನಿ ಬೈಜಲ್ಲ ಅಲ್ಲಿಗೆ ಇಲ್ಲ ಒಂದು ಬೇಲೆ ಮುಲ್ಪ ಮಧ್ಯಾಹ್ನ ಒಣಸಾದ ಒಂತ ರೆಸ್ಟ್ ಮಲ್ತೇರು ದಯಬಂಡ 2 ಗಂಟೆ ಹಿಡ್ದೊಕ್ಕ ಸುಮಾರು ಬೇಲೆ ಉಂಡು ಕೋರಿ ಮಲ್ಪರೆಂಡು ಕೋರಿ ತೊಲ್ಲರೆ ಪುರ ಉಂಡು. ಸೊ ಕುಟುಂಬದ ಅಡಿ ಬರ್ಪಿನ ಸುಮಾರು ಒಂಜಿ 2-3 ಕೋರಿ ಎತ್ತು ಅಜ್ಪ ಎಲ್ಪ ಕೋರಿ ಬರ್ಪುಂಡು. ಸೊ ಅಂಚಾದ ಮುಲ್ಪ ಒಂತೆ ಒಣಸ್ ಮಲ್ತದ ರೆಸ್ಟ್ ಮಲ್ತೇರು. ಏನಾಯ್ತು ನಿನಗೆ ದಿನ ಏನಾಯಿತು ಯಾಕಾಯ್ತು ಈ ದಿನ ಯಾಕಾಯ್ ದಾದಾಪು ವೈ ದೂರ ಬಿದ್ದಾಡ್ತೀನಿ ಇಂಚಿ ಸಪ್ಪೆ ಮನೆ ಮಾಡೋನು ಗನ್ ದೂರ ಬಿದ್ದಾಡ್ತೀನಿ ಯಾವುದಾದ ಮೇಲೆ ನಿನ್ನ ಮುಂಕೊಡು ಕನ್ನಡಿನಯ್ಯ ಜತಲಾಕದ ಹಾತೇರುವೆ ಇದಲಾಕಿನಿ ಗಂಟೆ ತಾನ್ ಓ ದೇವ್ರೆ ಏನಗಹನ
ಪೊಂಜೋಕ್ಲಂಗಿ ಮಾಡ್ತೀನಿ ಆಗ ಹನ ಪೊಂಜೋಕ್ಲಂಗಿಯಾ ಹಾಂ ಏನಾ ಹಾಂ ನೂರ್ಲಾಗ ಪೋಂಡ ಯಾ పోయిని ದಾದ ಮಲ್ತೀನಿ ಹಾಂ ಅವ ಎಂಚ పోయి ನಿಂದು ಬೋಡೆ ಸರ್ಕಸ್ ಮಲ್ತಾನ ಅಂದ ಸರ್ಕಸ್ ಮಲ್ಜನ ಇತ್ತ ನಾವು ದೂರ ಪಿದಾಡ್ತೀನಿ ದೂರ ಪೋಯರ ಕುಲ್ದೀನಿ ಬಾಕಿಲ್ ಪಾಡ್ದು ಕೀ ಪಾಡ್ದು ಹಾಂ ಓಕೆ ಹೆಂಕುಲು ಇತ್ತೆ ಪೋಂದುಲ್ಲ ದೂರ ಪಂಡ ನಮ್ಮ ಇಲ್ಲದಾಡಿ ಸೊ ಬಯ್ಯ ಬೋದು ಅಭ್ಯಾಸ ಆತನ ಹಂಚಾದಿತ್ತೆ ಅವು ಈ ಟೈಮ್ಗೆ ಪೋಯಿ ಎಂದಾಪುಡು ಸೊ ಇನ್ನು ಹಸ್ಬೆಂಡ್ ಇತ್ತೆ ಬರ್ಪೆ ಪಂಡೇರು ಹಂಚೋದಿತ್ತೆ ಹೆಂಗುಲು ಪೂಡು ಓಕೆ ಹೆಂಕಲ್ನ ತಮ್ಮಿಲ ತುಯ್ಯರ್ ನೀಕುಲು ಹೆಂಕಲ್ನ ತಮ್ಮಿಲದ ಬ್ಲಾಗ್ ಎಂಕಲ್ಲ ತಮ್ಮಿಲದ ಪಂಡ ಎಂಕ್ಲೆಗ್ ಈ ಸಲ ಪೋರೆ ಆಯ್ಜಿ ಪಂಡ ಗಾನ ಗುಂಜಿಮೇಟ್ ಎಕ್ಸಾಮ್ ಸೊ ಅಂಚಾದ ಪೋರೆ ಆಯ್ಜಿ ಬೊಕ್ಕ ಎನ್ನ ಅವೇ ಆರೋಗ್ಯದ ಸಮಸ್ಯೆ ಅಂಚ ಪಂಡ ಎಂಕ್ ಬಿ ಪಿ ಲೋ ಆಪಿನತ್ತೆ ಗಡಿ ಅಂಚ ಬಸಟ್ ಪುರ ಎನ್ನ ಹಸ್ಬೆಂಡ್ ಉರ್ತಿ ಕಾಟು ಪುರ್ರೆ ಅರೆಗ್ ಪೋಡ್ಗೆ ಆಪುಂಡು ಅಂಚದ ಬುರ್ಚಿ ಬಂಡೇರಿ ಈ ಸಲಿ ಪೋಪಿನ ಪಂಡ ಕುಡ್ಲ ಮುಡ್ಡನ ಉಡ್ತಿ ಬರೋಡು ಪಂಡ ಪೋಪುನ ಮಲ್ಲ ವಿಷಯ ಆಯ್ತು ಪಿರ ಬರೋಡು ಅತ್ತೇವಿ ಆತು ತೂರಡ್ದು ಅಂಚದ್ದು ದೈವದೇವ ನಡಿ ನಮ್ಮ ಪೋಡು ಅಂಡ ದಾದನ್ಪು ನಮ್ಮ ಆರೋಗ್ಯ ಸರಿ ಇಜ್ಜಿ ಅಂಚ ಪೂರ ಪೋತೇರು ಎನ್ನ ಮೆಗ್ದಿ ಪೋತಿಜಲ್ಲ ಮೆಗ್ದಿ ಪಂಡ ಅಲೆ ಬಾಲೆಯಲ್ಲಿ ಅಕ್ಕನಕ್ಲು ಪೂರ ಪೋತೇರು ಅಮ್ಮ ಪೋತೇರು ಸೊ ಬೊಕ್ಕ ಅಕ್ಕನಕ್ಲು ಪೂರ ಪೋತೇರು ಅಂಚ ಅದು ನೆಕ್ಸ್ಟ್ ಟೈಮ್ ಪೋಪಿನಿ ದೇವರೆತ್ತಾಂಡ ಅಂಚ ಇತ್ತೆ ಕುಲ್ದ ಇದಾಡ್ದು ಇತ್ತೆ ಬರ್ಪೆ ಬಂಡೇರು ಇತ್ತೆ ಕೂಡ ಫೋನ್ ಮಲ್ಪೆ ಒಂದು ತಡದು ಬರ್ಪೆ ಬಂಡೇರು ಯಾನ್ ಬಾಕಿ ಪೂರ ಪಾಡ್ದು ಕುಲ್ದೀನಿ ಶೆಗ್ಗಾಹನಿಗೆ ದಾದಾಪುಡು ಆಯ್ಕೆ ತಾರೆ ಬೇನೆ ಆಪನಿಗೆ ಅಮ್ಮೇರಿಗೆ ಓಲ್ ಬೇನೆ ಶುರು ಅಂಡ ಅವ್ಲು ಆಯ್ಕೆ ಬೇನೆ ಶುರು ಆಪುನು ತಿರೋಡೆಂಚ ತಾರೆ ಬೇನೆವು ಮುರನಿ ಮುಲ್ಪ ತಿಗಲೆ ಬೇನೆ ಅಂತೀರು ಪಂಡ ಅರೆ ಗ್ಯಾಸ್ಟಿಕ್ ಬೇಲ ಉನ್ನಸ್ ಮನ್ಪುನಾಗ ಇಂಕ ಮುಲ್ ಒಂಥರ ಬೇನೆ ಉಂದುಂಡು ಬಂಜಿ ಬೇನೆ ಬೇಡ ಬೇಗಲ ಬಂಜಿ ಬೇನೆ ಮನದಾನಿ ಶುರು ಆಪುನು ಅಂಚೇನೆ ಡಿಟ್ಟು ಆಮೇಲೆ ಕನೆ ಮನ್ಪುನು ಓಕೆ ಇಂತ ಪೋದು ಇಂತ ಬಯ್ಯ ಕಜ್ಪಿ ನಂದು ಗೊತ್ತುಚ್ಚಿ ತೂಡು ಹೆಂಗ್ ಚಿಕನ್ ಮಲ್ಪುಡೋದು ಭಾರಿ ಆಸೆ ನೀರು ದೋಸೆ ಗರಿ ಪಾಡ್ದೆ ಚಿಕನ್ ಪುಳಿ ಮುಂಚದಲ್ಲಕ ಮಲ್ತದು ಒಂಚೂರು ಗರಿ ತಾರೆ ಪಾಡ್ದು ಪುಳಿ ಮುಂಚದಲ್ಲಕ ಮಲ್ಪುಗ ಅಂದು ಗೊತ್ತಜ್ಜಿ ತುಕ್ಕ ಹಸ್ಬೆಂಡ್ ಅಪ್ಲಿಕೇಶನ್ ಪಾಡೋಡು ಆರು ಚಿಕನ್ ಬೊಡ್ಚಿ ಬಂದು ಬಂಡ ಇತ್ತೆ ಮೀನು ಬಂಡೇರಾ ಏನು ಆರೋಗ್ಯ ಸರಿ ಇಜ್ಜತ್ತಂಚ ಅದು ಬೊಡ್ಚಿ ಬಂತೀರ ತುಕ್ಕ ಆಂಡಲ ತಿನ್ನೋಡು ಚಿಕನ್ ಮೀನು ಕೆತ್ತಿಜ್ಜಂದೆ ಅಪ್ಪುಜಿ ಸಿಡಿಲು ಬರ್ತಾ ಉಂಟು ಅಯ್ಯ ಎನ್ನ ಶಾಲ್ ಉಲೇ ಇದೆಯೇನಾ ಶಾಲ್ ತೆಡ್ಲು ಬರೋದುಂಡು ಒಲ್ಲ ದೂರಡು ತೆಡ್ಲಿಕ್ಕೆ ಏನೊಂದುಂಟು ಪೋಡಿಗೆಲ್ಲ ಒಂದುಂಡು ಒಂಜಿ ಮೇಟ್ ಬರ್ಸ ಬತ್ತನ ಬಂದು ಮುಲ್ಪ ಪಿದೈಡ್ ಸಿಟ್ಔಟ್ ಹೋಗಿ ಟೈಲ್ಸ್ ಮಲ್ತೊಂದುಲ್ಲೇರು ಸೊ ಟೈಲ್ಸ್ ಅಕ್ಲು ಎಲ್ಲೆಲ್ಲ ಬರ್ಪೆ ಪಂಡೇರು ದಾಯಪಂಡ ಬೇಲೆ ಅತ್ತಿ ಜಂಚಾದು ಮುಲ್ಪ ತುಲೆಗ ಹನ್ನಲ್ಪ ಧೂಳುಡು ಎನ್ನ ಪುದರ್ ಬರೋ ಎದುಲ್ಲೆ ಅಜ್ಜನೆ ಮುಲ್ಪ ತಮಿಳ್ದಲ್ಪ ಪೂರ ಬೇಲೆ ಅದು ಮುಕ್ಕಲು ಇಜ್ಜಿ ದೇವಸ್ಥಾನ ಬತ್ತೆರು ಸೊ ಈ ದೇವಸ್ಥಾನ ಉಂಡತೆ ಅದು ಒಂಜಿ ದೈವ ದೇವಸ್ಥಾನ ಸೊ ಮುಲ್ಪ ಪ್ರತಿ ವರ್ಷಲ ಎಂಕುಲು ತಮಿಳಾಗ ಬತ್ತಂಡ ಇಟೇಕಿ ಬರ್ಪನೆ ಎಂಕುಲು ಮುಲ್ಪ ಪೂರ ಕೈ ಮುಗಿದು ಕುಲ್ಲುದು ಒಂಚೂರು ಪಾತೆರ್ದು ಪೂರ ಪೋಪ ಅಂಚನೆ ನಮ್ಮ ರಿಲೇಷನ್ ಎಲ್ಲ ಇಲ್ಲುಂಡು ಸೊ ಅಡೆಗ್ಲ ಪೋಪ ದಾದ ಪಾತ್ರೆ ದೇವಸ್ಥಾನಕ್ಕೂ ಹೋಗಿಲ್ಲ ನಮ್ಮ ಇತ್ತೆ ಮುಲ್ಪ ಮೀಟಿಂಗ್ ಆವೊಂದುಂಡು ತಮ್ಮಿಲ ಅವನಸ 2 ಗಂಟೆ ಆಯ್ಬೊಕ್ಕ
ನಮ್ಮ ಅಂಚಿ ಪುನ್ಬುಡ್ಚಿ ಮುಲ್ಪನೆ ಒಂಜಿ ಕೈತಲ್ ಗುವೇದ ಪಡ್ಪು ಪನ್ಪಿನ ಒಂಜಿ ಪ್ಲೇಸ್ ಉಂಡು ಅಲ್ಪ ನೇಮ್ ಉಂಡು ಅಡೆಗ್ ಪೋಯಿ ಪಂದು ಮುಲ್ಪ ಮೀಟಿಂಗ್ ಆವೊಂದುಂಡು. ಸೊ ತಮಿಳ್ ದವಣ ಸಾನಗ 2 ಗಂಟೆ ಆಪನ ಇದು ಕೇರೆಗ್ಲ ನಿದ್ರೆ ಅರ್ಪಿಜತೆ ಅಂಚದು ಮುಲ್ಪ ಪ್ಲ್ಯಾನ್ ಆವೊಂದುಂಡು. ಓಕೆ ಗಂಟೆ ಆತನ ಎನ್ಮ. ಸೊ ಇತ್ತೆ ಎಂಕ್ಲ ಒಂಜಿ ಒಣಸು ಬಿದ್ದಾಡ್ದ ದೂರ ಪಂಡ ಸತೀಶ್ ಅಣ್ಣನ ಇಲ್ಲಾಗ ಅವಳು ಚಿಲ್ಲಿ ಮಲ್ದೇರಿಗೆ. ಸೊ ಚಿಕನ್ ಚಿಲ್ಲಿ ಅಂಚಾದ ಒಣಸಿಗೆ ಬರೆ ಬಂಡೇರು. ಸೊ ಅಂಚ ಯಾನ ಚಿಕನ್ ಮುಲ್ದಿತ್ತೊನ್ನ ಕ್ಯಾನ್ಸಲ್ ಮಲ್ತೆ. ಸೊ ಒಣಸಿಗೆ ಬರೆ ಬಂಡತ್ತೆ ಬೊಕ್ಕ ಮೂರು ಮಲ್ತದ್ಲ ವೇಸ್ಟ್ ಆಪನ್ ಬಂದು ನುಕ್ಲ ಮಲ್ದಿಚ್ಚಿ ಅರಿನಿತೆ ಬತ್ತಿ ಬೊಕ್ಕ ಫ್ರಿಜ್ ಹಿಡಿಯೋಡು ದೋಸೆಗೆ ಒಂದು ಅರಿ ಪಾಡ್ದೆ ಅವೆಲ್ಲ ಅದು ಬತ್ತದ ಫ್ರಿಜ್ ಹಿಡಿಯೋಡು. ಬೊಕ್ಕ ದಾಲೆಜ್ಜಿ ಎಲ್ಲ ಟೈಲ್ಸ್ ತಕೊಳ್ ಬರ್ಪೇರಿಗೆ ದಾಯ ಪಂಡ ಅವೇ ಸೋಮವಾರ ಪೇಂಟ್ ತಕೊಳ್ ಬರ್ಪೇರಿಗೆ ಎಲ್ಲ ಟೈಲ್ಸ್ ತಕೊಲು ಅವೇ ಸಿಟ್ಔಟ್ ಉಣ್ಮಲ್ ತಂದಿರ್ತಾರೆ ಯಾಕಂದ್ರೆ ತಿರ್ತು ಪೂರ ಕಂಪ್ಲೀಟ್ ಆತಿಜ್ಜಿ. ಸೊ ಎಲ್ಲ ಬರ್ಪೆ ಬಂಡೀರು. ಓಕೆ ಪಂಡ ನಮ್ಮ ತೂಜುನು ಅಯ್ಯೋ ಈತೆ ಬೇಲೆ ಮಲ್ತಿನ ಅಂದು ಆ ಬೇಲೆ ಮಸ್ತ್ ಮಲ್ಪರೆ ಬಂಗೆ ಎತ್ತುಂಡು ಅಂಚ. ಓಕೆ ಪೋಯಿ ಸತೀಶನ ಇಲ್ಲದು ಗಹನ ಮೀಯರೆ ಪೋತೆ ಮೇರ್ ಮೀ ಪೌಂದುಲ್ಲೇರು ಗಹನ ಇಡೀ ಮೇಯ್ಟ್ ಕೈಟ್ ಪೂರ ಧೂಳು ಮಲ್ತೊಂದು ಬೈದಿ ಅಂಚ ಇತ್ತೆ ಯಾರು ಮೀಪಾಯರ ಪೋಯಿರು. ಸೊ ಮೀದಾದ ತುಬಿದಾಡ್ನು ಸತೀಶ್ ಅಣ್ಣನ ಇಲ್ಲಲ್ಲ ರೀಚ್ ಆಯ್ಲಕ್ಕನೆ ಜೋಕುಲು ಪೂರ ಮುಲ್ಪ ಫಿಲ್ಮ್ ತೋಂದುಲ್ಲ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಅಂಚು ಜೋರು ತೆಡ್ಲು ಬರೋದುಂಡು. ಸೊ ಎಂಕ್ಲಿಗೆ ಪೋಡಿಗೆ ಏನಿದೆ ಅದೇ ಗೊತ್ತು ತೆಡ್ಲು ಬತ್ತನ ಮಲ್ಲೆಜ್ಜಿ ಬಟ್ ಬರ್ಸ ಬತ್ತನ ಎಂಕುಲು ಲೆವೆಲ್ ಮಲ್ದಿನ ಸೇಡಿ ಒಂಜಿ ಮೇಟ್ ನಮ್ಮ ಮಣ್ಣು ಜಾಗದಲ್ಪದ ಮಣ್ಣು ಸೇಡಿ ಒಂಜಿ ಮೇಟ್ ಲೆವೆಲ್ ಮಲ್ದನ ಒಂದು ಪೂರ ಬರ್ಸಡು ಪೋಪುಂಡತ ಬಂದು ಬೇಜಾರಾವುದುಂಡು. ಅಂಚೆನೆ ಮುಲ್ಪ ಸಿಮೆಂಟ್ ಲಪಿದೆ ಇತ್ತಂಡು ಸಿಮೆಂಟ್ ಬಂಡ ಮೇಸನಾಕುಲು ಅವು ತರ್ಪಲ್ ಪೂರ ಪಾಡ್ದೀತೇರು ಬಟ್ ಏತ್ ತರ್ಪಲ್ ಬಾಂಡಲ್ಲ ಸಿಮೆಂಟ್ ಒಂಚೂರು ಚಂಡೆ ಅಂಡ ಪೋಡು ಅಂಚಾದು ಮುಲ್ಪ ಗಣೇಶ ಅಣ್ಣೆ ಎಲ್ಲ ಸತೀಶ್ ಅಣ್ಣ ನಮಗೆ. ಸೊ ಆರ್ಲ ಮೇರ್ಲ ಒಟ್ಟಿಗೆ ಸೇರ್ದು ಮುಲ್ಪ ಇನ್ನು ಸೇಫ್ ಮಲ್ತೊಂದುಲ್ಲೇರು ಸೇಫ್ ಜಾಗ ಪಾಡೊಂದುಲ್ಲೇರು ಪಂಡ ರಡ್ಡ್ ಪಲಾಯಿ ಪೂರ ಪಾಡ್ದು ಐತ ಮಿತ್ತು ಸಿಮೆಂಟ್ ದೀದು ತರ್ಪಲ್ ಮುಚ್ಚೊಂದುಲ್ಲೇರು. ಎಂಕಲ್ನ ಪುಣ್ಯಗದಾದನ ಆನೆ ಜೋರು ಬರ್ಸ ಬೈಜಿ ಕೆಲವು ಕೊಡು ಜೋರು ಬರ್ಸಾಗೆ. ಸೊ ಮುಲ್ಪ ಆತು ಬೈಜಿ ಪನಿ ಬತ್ತು ಕೋತುಂಡು. ಸೊ ಫೈನಲಿ ಒಣಸು ಮಲ್ಪುಗ ಇಡ್ಲಿ ಮಲ್ತಿತ್ತೇರು ನೋಡ್ಕೆ ಸಾಂಬಾರು ಅಂಚೆನೆ ಚಿಲ್ಲಿ ಮಲ್ತಿತ್ತೇರು. ಸೊ ಒಣಸು ಮಲ್ತದ ಮುಲ್ಪಡ್ದು ಪಿದಾಡಿಯ ಮುಲ್ಪ ತಮಿಳದವನ ಸಾರ್ನಾಗ 2 ಗಂಟೆ ಆಂಡ್. ಸೊ ನನ್ನ ಜಪುನ್ ಬುಡ್ಚಿ ಬಂದು ಒಂತೆ ಜನ ನಮ್ಮ ಫ್ಯಾಮಿಲಿಡು ಒಂತೆ ಜನ ಈ ನೇಮದಡೆ ಬತ್ತೇರು ಈ ನೇಮಪ್ಪನು ವೇದ ಪಡ್ಪುದಲ್ಪ. ಸೊ ಕೆಲವು ಒಂತೆ ಜನ ಇಲ್ಲಲೆ ಒರಿಯೇರು ಮೊಗಲೇನ ನಿಜವಾದ ಆಸೆದು ಎಂಕಿ ತೆಲ್ಕಿ ಬರೋದುಂಡು. ದಾದ ಬಂಡ ಓಕುಲು ಬತ್ತದು 2 ಗಂಟೆ ಬೈತೇರು ನೇಮ ಸುರುವ ಬಂದು ಬಟ್ ಓಕುಲು ಕಾಂಡೆ 7 ಗಂಟೆ ಮುಟ್ಟ ಅವೇನ ಗೆಂಡ ಸೇವೆ ಉಂಡು. ಸೊ ಗೆಂಡನೆ ಮಲ್ತೊಂತೇರಿಗೆ ಮೊಕುಲು ಕಾತಿನನೇ ಬತ್ತೀನಿ ಇತ್ತೆ ಬರ್ಪುನು ದೈವ ಇತ್ತೆ ಬರ್ಪುನು ಬಂದು. ಸೊ ಪಾಪ ಒರಿಯರ್ನ ಸಿಚುವೇಶನ್ ತೂನಾಗಲ ತೆಲ್ಕೆರೋದುಂಡು ಪಾಪ ಅವ್ ನಿದ್ರೆ ಕಣ್ಣುಡು ಬುಡ್ಪುಜಿ ಆತು ಜೋರು ನಿದ್ರೆ ಮಾತೆರೆಗ್ಲ. ಅಂಜನೆ ನೇಮಪುರ ತೂದು ಮೊಕುಲು ಅಕ್ಕನಿಲ್ಲ ಬತ್ತೇರು ಸಜಿಪಾಗ್ ಚುಮ್ಮಿನಕ್ಲೆ ಇಲ್ಲಾಡಿ. ಸೊ ಮುಲ್ಪ ಮಧ್ಯಾಹ್ನ ಒಣಸ್ ಮಲ್ತದು ಬೊಕ್ಕ ಪೋಪಿನ ಬಂದು ಭತ್ತ ಭೂತ ಪೋದೆ ಎಂಚಾಣಲ್ಲ ಭತ್ತ ಈತು ಪೊರ್ತಾಂಡು 7 ಬಸ್ ಗಂಟೆ ಒರ್ಮಾಂಡ್
ಈ ಅಶ್ವಿನಿ ಬರದೆ ದಾಲ ಈ ಸರ್ತಿ ಒಂಜಿ ಇಂದು ಐಜಿ ಅಂಡ್ ಇಂಕ್ಲೆ ಸುಧಾರ್ತ ಅಲ್ಲಿ ಬರ್ಪೆ ಬಂದಿತ್ತಲ್ಲ ಇದಕ್ಕೆ ಲಾಸ್ಟ್ ಟೈಮ್ ಬತ್ತಿಜಲ್ಲಿ ಬೊಕ್ಕದಾದ ಪುರಿ ಇಂಚಾನ್ಲ ಸುಧಾರಿಂಡು ಈಡೆ ಬರ್ತೀರಿ ಬೂತದಲ್ತೀನಿ ಇಡ್ಲಿ ಮಂತ್ ದೀತೆ ಕೋಡೇನೆ ರೆಡಿ ಮಂದಿತ್ತೆ ಐನಿತ್ತೆ ಬೆಚ್ಚ ಮಂತಿ ಚಾ ದೀತೆ ಸ್ವಲ್ಪ ಚಟ್ನಿ ಹಣ್ಣು ದಿನ ಮುಲ್ ಚಟ್ನಿ ಒಗ್ಗರಣೆ ಪೌಡರ್ ಚಟ್ನಿಗೆ ಯಾ ಬರ್ತದೆ ಸೀರೆ ಎಲ್ಲ ಮಾಡ್ತಿದ್ದೆ ಅಕ್ಲೆ ಒಂದು ಚಾ ಕೊಡ್ತಂದು ಪೂರ ಎಲ್ಲ ಪೂರ ಚಾ ಮತ್ತ ಮತ್ತೆ ಕೊಡ್ತು ಅಕ್ಕ ಬೀದ ಪೂರ ಫ್ರೆಶ್ ಅವು ಮುಲ್ಪ ಕಾಂಡೆದ ಪೂರ ಚಾ ಪಡ್ದು ಸೊ ಮಧ್ಯಾಹ್ನದ ಅಡಿಗೆಗೆ ರೆಡಿ ಆವಡು ದಯಪಂಡ ಕೋಡೆ ಕಾಂಡೆ ಏನು ಮಂಟೆ ಇಲ್ಲದ ವಿದರ್ನಕಲು ಇನ್ನು ಬಯ್ಯ ಕಾಂಡ್ಲ ಎತ್ತೊಳತೆ ಅಂಚದು ರಪ ರಪ ಮಾತಿರ್ಲ ಅಡಿಗೆ ಮಲ್ತೀರು ಇನಿ ಅಕ್ಕನ ಇಲ್ಲದಾದ ಸ್ಪೆಷಲ್ ಬಣ್ಣ ಕೋರಿ ಸುಕ್ಕ ಟೊಮೆಟೊ ಪೂರ ಪಾರ್ದ ಸಾಂಬಾರು ಅಂಚೆನೆ ಮುಲ್ಪ ಮೀನು ಫ್ರೈ ಬಂಗುಡೆ ಬಂಗುಡೆ ಫ್ರೈ ಮೀನು ಟೊಮೆಟೊ ಸಾರು ಕೋರಿ ಸುಕ್ಕ ಬಾಯ್ ಆತೇನಾ ಬೇತೆ ಕೋರಿ ಸುಕ್ಕ ಟೊಮೆಟೊ ಸಾರು ಬಂಗುಡೆ ಫ್ರೈ ಜ್ಯೂಸು ಸೊ ಬಾಯ್ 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 ಚುಮ್ಮಿ 25 ಬಲ್ಲ ಬಾಯ್ ಚಿನ್ನನ ಬರ್ತ್ಡೇ ಬಲ್ಲ ಚಿನ್ನನ ಬರ್ತ್ಡೇ ಆತ 25 ಬರ್ಪಾರ 25 ಆಗ್ತದೆ 21 26 23 24 ದೇ 25 ಎಂಚಿನೆ ಅವು ಏಪ್ರಿಲ್ ದತ್ತಿ ಮೇನ ಮಾರ್ಚ್ 25 ಬರ್ತದೆ ಚಿನ್ನುನ ಬಾಯ್ ಬಾಯ್ ನಾನೇ ಪೈ ದೊಡ್ಡ ಅಂದ ಐಕು ತುಂಬರ್ರಿಜ್ಜ ಈ ವ್ಲಾಗನ್ನು ಎಡಿಟ್ ಮಲ್ಪನಾಗ ಎಂಕೆ ಬೇಜಾರಂಡು ಸೊ ಎಂಕ್ಲ ಫ್ಯಾಮಿಲಿ ಕೆಲವು ಜನ ಮಿಸ್ ಆತಿರು ತಮ್ಮಿಲಾಗ ಪೋಂದೆ ಅಂಚಾದ ಆ್ಯಕ್ಚುಲಿ ಅಕ್ಲೆಗ್ಲ ಬೇಜಾರಾವು ಪಂಡ ಎಂಕ್ಲ ಫ್ಯಾಮಿಲಿ ಒಡೆಪುಣ್ಲ ಒಟ್ಟಿಗೆ ಹೋಗ್ತೀನಿ ಅಂಚಾದ ಎಂಕ್ ಈ ವಿಡಿಯೋ ಎಡಿಟ್ ಮಲ್ಪನಾಗ ಖುಷಿಲಾಂಡು ಬೇಜಾರ್ಲಾಂಡು ಒರಿಯರನ್ನು ತೂನಾಗ ಸೊ ನಲ್ಲಾದ ಎಂಗ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಬರ್ರೆಂಡು ನಮ್ಮ ಇಲ್ಲೋಕೆಲ್ದಾಡು ಕೊಂಚ ಮದಿಮೆ ಉಂಡು ಇಂಪಾರ್ಟೆಂಟ್ ನಮ್ಮ ಫ್ಯಾಮಿಲಿದಾನೆ ಸೊ ಮದಿಮೆ ಉಂಡು ಸೊ ಅಲ್ಪದಲ್ಲ ಬ್ಲಾಗ್ ಉಂಡು ಫ್ಯಾಮಿಲಿ ಬ್ಲಾಗ್ ಸೊ ನಿಕ್ಲೆಗ್ ಇಷ್ಟ ಬಂದು ಎನ್ವೆ ಎಂಗ್ಲ ಈ ಇನಿತ ಈ ಒಂಜಿ ಎಲ್ಲಿಯ ಫ್ಯಾಮಿಲಿ ಬ್ಲಾಗ್ ಸೊ ಇಷ್ಟ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲಿ ಅಂಚನೆ ಪ್ಲೀಸ್ ಮಾತೆಲ್ಲ ಸಪೋರ್ಟ್ ಮನ್ಪುಲಿ ಎಂಗ್ಲ ಫ್ಯಾಮಿಲಿ ಎಂಚ ಇಷ್ಟ ಆಡ ಅಂದ್ ಬಲ್ಲೆ ಸೊ ಬಾಯ್ ಬಾಯ್ ಮಾತೆರಿಗ್ಲ बोले दे आईटी रहेगी नेटे बोले ओए मुट्टा नेट हां बाय बाय ಬಾಯ್ ಬಾಯ್ ಕಡಪ ನಾಕ್ಲೆ ತೂವನವಾ ಬೋದುಂಡೆ ನೀರು ದದೆ ಕಡಪ ನಾಕ ತೂವನು